ನಮಸ್ತೆ ಮಾತೆರಿಗ್ಲ, ಎಸ್ ಜೆ ಫ್ಯಾಮಿಲಿ ವ್ಲಾಗ್ ಮಾತೆರಿಗ್ಲ ಸ್ವಾಗತ. ಇನಿ ಇತ್ತೆ ಬಯ್ಯಡು ವ್ಲಾಗ್ ಮಂತೊಂದು ಲೆದಾನೆ ಪಂಡ ಇನಿ ಎನ್ನ ಮಗಲೇನ ಬರ್ಡೇ ತಂಜೆ ತಂಜಿ ಬಯ್ಯಡು ಸಿಂಪಲ್ ಆದೊಂಜಿ ಬರ್ಡೇ ಸೆಲೆಬ್ರೇಷನ್ ಮನ್ಪುಗ ಪಂಡದು. ಏರಿಗ್ಲ ಈ ಸರಿ ಏರಿಗ್ಲ ಪಂತಿ ಜನ 2ನೇ ವರ್ಷದತ್ತಿ. ಅಂಚ ಅಮ್ಮ ಉಲ್ಲೇರು ಪಾಪ, ಅಮ್ಮಗ್ ಪೋಡೆ ಇಲ್ಲಡೆ ಪೋಯರತೆ ಪೋದೆ. ಬೊಕ ಇನಿ ಕಾರ್ ಬೇನೆ ನಡಪೇರ್ನೆ ಅಪ್ಪುಜೆರೆಗ್. ಅಂಚ ಕಾಂಡೆ ಅನ್ ಪಂಡೆ ಅಮ್ಮಡ, ಬಲೆ ಅಮ್ಮ, ಬೇನೆ ಅಂಡ ಕಾರು ಅರೆಗ್ ಅಂಚಿಂಚಿ ಪೋಯರ್ನೆ ಅಪ್ಪುಜಿ. ಇನಿ ಅಲ್ಪನೆ ಉಲ್ಲೇರು. ಯಾನ ಬೇಲೆ ಮನ್ಪುನ ಪನ್ಪುನ ಒಂಚೂರಂಡ ಹೆಲ್ಪ್ ಮಂತುದೇತದೆ ನಿಕ್ಕಂದು. ಎಂಕ ಆಪುಜಿ ಯಾನ್ ಬೊಡ್ಚಿಂದೆ ಕುಲ್ಲಾದಿನಿ. ದಾಯೆ ಅರೆಗ್ ಅಂಚಿಂಚಿ ಇತ್ತೆ ಇನಿ ಇತ್ತೆ ಅಂಚಿಂಚಿ ಪೋಯರ್ನ ಎಲ್ಲಂತು ನಡಪೇರ್ನ ಬಂದ ಐಕಿನಿ ಒಂಚೂರು ರೆಸ್ಟ್ ಮನ್ಪಡ್ ಬಂದು ಕುಲ್ದೇರು ಬಿದೈ. ಇತ್ತೆ ಅಪ್ಪ ಒಂಜಿ ಬರುವೇರು. ಬೊಕ ಅಂಚ ಏರ್ಲ ಇಜ್ಜೇರು ಈ ಸರ್ತಿ ನಮ್ಮಲ್ಲಾರು ಬರ್ಡೇಗ್. ತುಲೆ ಅಮ್ಮ ಕುಲು ಒಂದೇರು ಪಾಪ. ಕಾರ್ ಈ ಕಾರ್ ಬಲತ ಕಾರ್ ಬೇನೆರೆಗ್ ಅಲ್ಲ ಅಡಿಗೆ ಆಯ್ಪನು. ಇತ್ತೆ ನಮ್ಮೊಂಜಿ ಸಿಂಪಲ್ ಕೇಕ್ ಕಟ್ ಮನ್ಪುಗ ಅಂದ್. ಎನ್ನ ಮಗಲಿನ ಕುಜಲ್ ದೆತ್ತದು ಹೆಂಚ ಪೇಸ್ ತೋಜುನುಂತು ತೋಲೆ. ಕುಜಲ್ ದೆತ್ತದ ಬೊಕ್ಕ ಮಸ್ತ್ ಚೇಂಜ್ ತೋಜೊಂದುಲ್ಲಲ್ ಬಾಲೆ. ಬೊಕ್ಕ ನಿಕ್ಲೆ ಮಾತೆರೆಗ್ಲ ಹಾಯ್ ಪನ್ನೊಂದುಲ್ಲಲ್. ಹ್ಯಾಪಿ ಬರ್ಡೇದ ಬೆಲೂನು ಎನ್ನ ಮಗೆ ಶೋಕ್ ಮಂತುದು ಕಟ್ಟಿಯೆ. ಅಂಚನೆ ಮೂಲು ಎನ್ನ ಮಗಲ್ ಕುಲೋಂದಲ್. ಪಂಡ ಒಂಚೂರು ನಿದ್ರೆ ಬರ್ಪುನ ಅಂದಾಜಿ. ಪಂಡ ಬಯ್ಯದ ಪೊರ್ತತೆ, ಅಲೆಗ್ ಏಪಲ ಒಂಚೂರು ಜೆಪ್ಪೊಡು ಬಯ್ಯಾನಗ. ಇನಿ ಜೆಪ್ಪದಿಜ ನಮ. ಅಂಚನೆ ಮೂಲು ಕೇಕ್ ಓಪನ್ ಮಂತೊಂದುಲ್ಲೆರ್ ಎನ್ನ ಹಸ್ಬೆಂಡ್. ಇನಿ ಬರ್ಡೇದ ಕೇಕ್ ಬಾಲೆದ ದೊಡ್ಡನ ಲೆಕ್ಕೊಡು, ಅಮ್ಮನ ಲೆಕ್ಕೊಡು ಬಾಲೆಗೊಂಜಿ ಕೇಕ್ ಇನಿ ಗಿಫ್ಟ್. ನಮ್ಮೊಂಜಿ ತುಳುನಾಡುದ ಒಂಜಿ ಪದ್ಧತಿ ಪಂಡ ಸುರುಕಾದ್ ಒಂಜಿ ದೀಪ ಪೊತ್ತಾವುನ ಕ್ರಮ ಉಂಡು. ಅಂಚ ಬಾಲೆಡ ಮುಲ್ಪ ದೀಪ ಪೊತ್ತಾವೊಂದುಲ್ಲೆರ್. ಬರ್ಡೇದ ಕೇಕ್ ನ್ ಕಟ್ ಮಂತೊಂದುಲ್ಲ. ಕಟ್ ಮನ್ಪುನಗ ಮಸ್ತ್ ಚೆರಿ ಚೆರಿ ಮಂತೊಂದಿತ್ತಲ್. ಅಂಚ ಬೊಕ ಎನ್ನ ಹಸ್ಬೆಂಡ್ ಜಕ್ಕೆಲ್ಡ್ ಕುಲ್ಲದ್ ಕಟ್ ಮಂತ. ಎನ್ನ ಅಮ್ಮ ತೂವೊಲಿ, ಒಂಜೇ ಕಾರ್ಗ್ ಬಲ ಪಾರ್ದ್ ಉಂತೊಂದೆರ್ ಪಾಪ, ಬೇನೆ ಆವೊಂದಿತ್ತುಂಡು ಕಾರ್. ಬೊಕ ಆಮೇತ ಸೈಡ್ ಉಂತುದುನಾರೆ ಎನ್ನ ಪೊಪ್ಪ. ಸುರುಕಾದ್ ಬಾಲೆದ ಅಜ್ಜ ಅಜ್ಜಿ ಕೇಕ್ ತಿನ್ಪಾಯೆರ್ ಬಾಲೆಗ್. ಇನಿತ ವೀಡಿಯೋಗ್ ದಾಯೆಗ್ ಯಾನ್ ವಾಯ್ಸ್ ಓವರ್ ಕೊರೊಂದುಲ್ಲೆ ಪಂಡ, ಎಂಕುಲು ಸೆಲೆಬ್ರೇಷನ್ ಮನ್ಪುನಗ ಪಾತೆರ್ನ ಪೂರ ಸರಿಯಾದ್ ಕೇನೊಂದಿಜ್ಜಂಡ್ ಅಂಚ. ಇತ್ತೆ ಮೂಲು ಬತ್ತುದು ಪಲೆ ಕೇಕ್ ತಿನ್ಪವೊಂದುಲ್ಲೆ ತಂಗಡಿಗ್. ಅಂಚನೆ ಕೇಕ್ ತಿನ್ಪದ್ ಪೋನಗ ಅಜ್ಜಿನೊಂಜಿ ಪ್ರೀತಿ ತೂಲೆ, ಕುಲ್ಲು ನಿಕ್ಕಲ ಯಾನ್ ಕೇಕ್ ಕೊರ್ಪೆ ಪಂಡುದು ತಿನ್ಪವೊಂದುಲ್ಲೆರ್. ಅಜ್ಜಲ್ಲೆಗ್ ಅಂಚೆನೆ ಪುಲ್ಯಲ್ಲು ಏತ್ ಮಲ್ಲ ಆಂಡಲ ಆ ಪ್ರೀತಿ ಪನ್ಪುನವು ಪೋಪುಜಿ. ತೂಲೆ, ಇನಿ ಬರ್ಡೇ ಅತೆ ಅಲ್ನ, ಅಂಚ ಅಲೆಗ್ ಒಂಜಿ ಅಲ್ನ ಪೊಪ್ಪ ಒಂಜಿ ಬೊಂಬೆ ಪತ್ತೊಂದು ಬತ್ತೆರ್. ಐತ ಕಣ್ಣುನು ಪೂರ ಕೈ ಪಾಡ್ದ್ ಉಂದು ಮಂತೊಂದಿತ್ತಲ್. ಬೊಕ ಅಂಚಿನ ಗೊಂಬೆ ಪಂಡ ಮಸ್ತ್ ಇಷ್ಟ, ಐಟ್ ಗೊಬ್ಬೊಂದಿಪ್ಪುವಲ್. ಐಕ್ ಸಲದ ಕನೈದಿನಿ. ಯಾರ್ ಬೇತೆ ವೀಟ್ಲ ಗೊಬ್ಬುಜಲ್. ಬೊಕ ದಾಲ ಗಾಡಿ ಕಂತುಂಡಲ ಐತದಲ್ಲ ಚಕ್ರ ಪೂರ ಬಾಯಿಗ್ ಪಾಡುವಲ್ ಪಂಡುದು ಇಂದೇನ್ ಪತ್ತೊಂದು ಬೈದೆರ್. ಅಂಚ ಐನ್ ಎಂಕ್ ಕೊರುವರ ಅಂದ್ ಪಂಡೆ ಯಾನ್ ವೀಡಿಯೋ ಮನ್ಪುನಗ. ಎಂಕ್ ಕೊರ್ಪುಜಿ ಪಂಡುದು ಸೀದಾ ಅಂಚಿ ಕೊನೊಂದುಲ್ಲೆರ್ ತೂಲೆ. ಬಾರಿ ಖುಷಿ ಆತುನ ಐನ್ ತೂದು. ಬರ್ಡೇದ ಕೇಕ್ ಪೂರ ಕಟ್ ಮಂತುದಾಂಡ್. ಕಟ್ ಮಂತುದು ನಾನೊಂಜಿ ವನಸ್ ಮನ್ಪುಗ ಅಂದ್. ಇನಿತ ವನಸ್ಗ್ ದಾದ ಮಾತ ಸ್ಪೆಷಲ್ ಪಂಡ, ತುಲೆ ಮೂಲು ಕೋರಿ ಸಾರು ಮಂತುದ, ಅಂಚನೆ ಕೋರಿ ಸುಕ್ಕ, ಬೊಕ್ಕ ಟೊಮೆಟೊ ಸಾರು, ಬೊಕ್ಕ ಕೋರಿ ಸಾರುಗ್ ರೊಟ್ಟಿ ಕನತಿತ್ತೆರ್, ಬೊಕ್ಕ ನಮಕ್ ಕಬಾಬು. ಇನಿತ ಬರ್ಡೇದ ಸ್ಪೆಷಲ್ ಈತೆ. ತುಲೆ ಮುಲ್ಪ ಒಂಜಿ ನಮ್ಮ ವನಸ್ರ್ದ ದುಂಬು ಒಂಜಿ ಹಿರಿಯಾಕ್ಲೆ ದೀಪುನ ಕ್ರಮ ಉಂಡು, ಅಂಚ ಮೂಲು ದೀತೆ. ತುಲೆ ವನಸ್ ಮಾತ ಆಂಡ್. ವನಸ್ ಮಾತ ಆದ್ ಒಂಚೂರು ಐಸ್ ಕ್ರೀಮ್ ತಿನ್ಕಂದ್ ಇತ್ತೆ ದೆತ್ತೊಂದುಲ್ಲ. ಪಂಡ ಇತ್ತೆ ಬನ್ನಗ ಎನ್ನ ಅಪ್ಪ ಪತೊಂದು ಬತ್ತೀನಿ. ತುಲೆ ಎನ್ನ ಮಗಲೆನ ಗೊಂಬೆನ್ ಮೂಲು ದೀತೆರ್. ಪಂಡ ಇತ್ತೆ ನಿದ್ರೆ ಮಂತೆರ್ ಆರ್, ಅಂಚಾದ್ ಮೂಲು ದೀಯೆರೆ ಆಂಡ್. ಇಜ್ಜಿಂಡ ಕೈಟೆ ಇತ್ತುಂಡು ಈತ್ ಪೊರ್ತುಲ. ಅಂಚ ಎಲ್ಲೆ ವೀಡಿಯೋ ಮನ್ಪೊಲಿಂದ್ ಪಂಡ ಐತ ಒಂಜಿ ದಾಂಡಲ ಪಾರ್ಟ್ಸ್ ಪೋದಿಪ್ಪುಂಡು, ಒಂಜ ಕಣ್ಣು ಇಜ್ಜಿಂಡ ಐತ ಕಾರ್ದ ಶೂಸ್ ಮಿನಿ. ಅಂಚ ಇನಿ ಶೋಕು ಇಪ್ಪುನಗನೆ ವೀಡಿಯೋ ಮನ್ಪುಗ ಪಂಡುದು ಮಂತೊಂದುಲ್ಲೆ. ಐತ ಅಂಗಿಲ ಒಂಜಿ ಬಾರಿ ಕ್ಯೂಟ್ ಆದ್ ತೋಜೊಂದುಂಡು ಐಕ್. ತುಲೆ ನೆಕ್ಸ್ಟ್ ಡೇ ಬ್ಲಾಗ್ ಮಂತೊಂದುಲ್ಲೆ. ಇನಿ ನಮಕ್ ಮರಿಯಲಡೊಂಜಿ ತಿಕ್ಕುನ ಸೊಪ್ಪು ಪಂಡ ತ್ವಜಂಕ್ ತುಲೆ. ಬೊಕ ಅಂಚೆನೆ ಐಕೊಂಜಿ ನುರ್ಗೆ ಸೊಪ್ಪು ಪಾಡ್ದು ಸೊಪ್ಪು ಮನ್ಪುಗ ಇನಿಂದ್ ಸುಕ್ಕ ಮನ್ಪೊಡು ನಿನ್ನ. ದಾನೆ ಪಂಡ ಅಂದು ಬಾರಿ ಟೇಸ್ಟ್ ಆಪುಂಡು ಐತ ನುರ್ಗೆ ಸೊಪ್ಪುಲ ಅಂದುಲ ಒಟ್ಟುಗು ಮಂತುಂಡ ಪೆಲತ್ತರಿ ಇತ್ತುಂಡ ಪಾಡ್ನಲ ಆಪುಂಡು. ಅಂಚ ಐತೆ ನೆನ್ನೊಂಜಿ ಅಜಪೊಡು ಸೋಪ್ ಮಂತುದು ಅಜತ್ತುದು ಮೂರೊಡು ಮೂರ್ದು ಬೊಕ್ಕ ಒಂಜಿ ಸೊಪ್ಪು ತಜಂಕ್ಲ ನುರ್ಗೆಲ ಸೊಪ್ಪು ಒಟ್ಟಿಗೆ ಮಂತಿನಿ. ಐಕ್ ಪೆಲತ್ತರಿ ಪಾಡ್ನಿ ಬೊಕ ಅಂಚೆನೆ ಬಟಾಣಿ ಇತ್ತುಂಡು ಬೊದುಲು ಪಾಯ್ದಿನ ಐನ್ ಪಾಡ್ದು ಸುಕ್ಕ ಮಂತಿನಿ. ನಮ್ಮ ವನಸ್ ಪೂರ ಬಾರಿ ಟೇಸ್ಟ್ ಆಪುನವೆ. ತುಲೆ ಬರ್ಡೆದ ಕೋಡೆ ಬರ್ಡೆಗ್ ಅಲ್ಪ ಗೋಡೆಡ್ ಇತ್ತುಂಡು. ಇನಿ ಮೂಲು ಕಂತುದು ಪಾಡ್ದೆರ್. ಐತ ಗಾಳಿಲ ಒಂಜೊಂಜಿ ಪೋತುನವೆ. ಇಂದೆ ನನ ನೆಕ್ಸ್ಟ್ ಆಪುಜಿ. ಉಂದು ಇಂಚೆನೆ ನನ ಒರಕ್ ಮಾತ್ರವೇ ಇಂಚಿನ ಪೂರ. ತುಲೆ ಒಂಜಿ ಮಧ್ಯಾಹ್ನಗ್ ಒಂಜಿ ಇನಿ ಸೊಪ್ಪುಂಡತೆ ಒಂಜಿ ಅಲೆ ಮನ್ಪುಗ ಅಂದ್. ಅಲೆಕ್ ಮೂಲು ಒಂಜಿ ತುಂಡು ಶುಂಠಿ, ರಡ್ಡ್ ಕಾಯಿ ಮುಂಚಿ, ಒಂಚೂರು ಕೊತ್ತಂಬರಿ ಸೊಪ್ಪು ದೆತೊಂಡೆ. ನೆನ್ನಿತ್ತೆ ಶೋಕು ಪೊಡಿ ಮನ್ಪುಗ ಮಿಕ್ಸಿ ಜಾರ್ ಡ್. ತುಲೆ ಸೋಕು ಪೊಡಿ ಮಂತುದು ಯಾನ್ ಈ ಸ್ಟೀಲ್ ದ ಪಾಟೆಗ್ ಪಾಡ್ಯೆ. ನೆಕ್ಕಿತ್ತೆ ಕೊಜಪು ಪಾಡೊಡು. ಕೊಜಪು ಪಾಡ್ದಾದ್ ಒಂಚೂರು ಬೆಚ್ಚ ಒಂತೆ ಬೆಚ್ಚ ನೀರು ಮೈಪೊಡು ಸುರುಕು. ಬೊಕ್ಕ ಚೌಲಿ ನೀರು ಪಾಡೊಡು. ಉಂದೆ ತೂಲೆ ಕೊಜಪು ಪಾಡೊಂದುಲ್ಲೆ. ತುಲೆ ನೆಕ್ಕ್ ಒಂಜಿ ಚೂರು ಬೆಚ್ಚ ನೀರು ಮೈಪುಗ ಒಂತೆ ಯಾವು. ನನ ಬೆಚ್ಚ ನೀರು ಚೌಲಿ ಆತಿನೆಲ್ಲ ಮೈಪೊಲಿ. ಯಾವು ನೆಕ್ಕ್ ನನ ರುಚಿಕ್ ತಕ್ಕ ಏತ್ ಬೋಡು ಆತ್ ಉಪ್ಪು ಪಾಡ್ಗ. ತುಲೆ ಯಾನ್ ಒಂಜಿ ಈತ್ ಮಂತೆತಿ ಈತ್ ಉಪ್ಪು ಪಾಡೊಂದುಲ್ಲೆ. ಪಂಡ ನಮಕ್ ಕೋಡೆದ ಪೂರ ಉಂಡು. ಇನಿ ಶುಕ್ರವಾರ ಆಯಿನೆಡ್ದಾರ ತಿನಿಯೆರೆ ಆಪುಜಿ. ಅಂಚಾದ್ ಯಾನ್ ಇಂಚ ಮನ್ಪೊಂದುಲ್ಲೆ. ತುಲೆ ಅಲೆ ರೆಡಿ ಆಂಡ್. ಮುರಣಿ ಮೀಶೋದ ಬಿತ್ತ್ ಪಾಡ್ದಿತ್ತದೆ ನಮ್ಮ ಅವು ತೆಗ್ಲ್ದನ್ಗೆ ಒಂಚೂರು ಚೂರು ತೆಗ್ಲ್ದನ್ ಪಂಡೊಂತೆರ್ ಎನ್ನ ಹಸ್ಬೆಂಡ್ ತೆಗ್ಲ್ದನ್ ತೂಕ. ತುಲೆ ಐಟ್ ರಡ್ಡೆಟ್ ಪಾಡ್ದಿನವು ಶೋಕು ತೆಗ್ಲ್ದನ್ ನೆತ್ತ ದಾಲ ತೆಗ್ಲ್ದಿಜಿ ತುಲೆ. ಒಂಚೂರು ಸರಿಯಾಯಿ ಬೊಕ್ಕ ದೆತ್ತುದು ಬೇತೆ ನಡ್ಕ ಅಂದ್. ಮುರಣಿ ಪೈಪುಡು ಇಂಚ ಬುಡಿಯೆರತೆ ಮರ್ದ್ ತುಲೆಗೆ ಬುಲ್ದು ಬುಲ್ದು ಆತುಂಡು ತಾರೆದೆ. ಅಂಚೆನೆ ಇನಿತ ಎಲ್ಯ ಬ್ಲಾಗ್. ಈ ಬ್ಲಾಗ್ ಇಷ್ಟ ಆಂಡ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಸಬ್ಸ್ಕ್ರೈಬ್ ಮನ್ಪುಲೆ. ಬಾಯ್.